ಆಮೇಲೆ ಭತ್ತ ಬೀಚ್ದಾಡೆಗೆ ಮಸ್ತ್ ದೊಂಬುಂಡು ಒಂದು ಪೋಪನ ಸೀರಿಯಲ್ ಶೂಟ್ ಆಯ್ನ ಪ್ಲೇಸ್ ಮುಂದು ಬಟ್ ಸೂಪರ್ ಸೀನ್ ಯಾನೇದು వచ్చి ಅಣ್ಣ ಸೀರಿಯಲ್ ಓ ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಹಾಯ್ ತನ್ನಿ ಗೈಸ್, ಇನ್ನೈತೆ ದೊಂಬು ಇಂಕ್ಲು ದೊಂಬುಗೆ ಪಿದಾಡ್ದ ನಮ್ಮ ದೂರ ಹೋಗಲ್ಲ, ಸೋಮೇಶ್ವರ ಬೀಚಿಗೆ ಹೋಗಲ್ಲ. ಇತ್ತೆ ಗಂಟೆ 4 ಕರಿಂಡು ಸೊ ಅಂಚ ನಾನು ಹೋದ ಅಲ್ಪ ತಿಕ್ಕು ತುಲೆ ನಮ್ಮಲ್ಲಿ ಪೊಜ್ಜಿ ಎತ್ಮಲ್ಲ ಬಿಲ್ಡಿಂಗ್ ಹೋಗ್ತೀನಿ. ಸೂಪರ್ ಆಯ್ನ ಬಿಲ್ಡಿಂಗ್. ಎಷ್ಟು ಗಾಳಿ ಬರೋದುಂಡತಾ, ಸೂಪರ್ ಗಾಳಿ ಬರೋದುಂಡ. ಮೂಲೆ ಇಷ್ಟು ಗಾಳಿ ಬರೋದುಂಡ. ಬೀಚ್ ಅಂತ ಇದ್ದು ಬೀಚ್ದಾಡೆಗೆ ಮಸ್ತ್ ದೊಂಬುಂಡು ಮಾತ್ರ ಅಂಚ ಜನ ಪಂಡಮೂಲು ಮಸ್ತ್ ದೊಂಬುಂಡು. ತೂವರೆಗೂ ತೂಕ ತನ್ನಗನೇ ಲೈಮ್ ಸೋಡಲ್ಲಿ ಇಶುದು ವಿಷದೂರ Leshundule pura jok dada vanna gava ಖುಷಿಯಲೆಗೆ ಸೂರ್ಯ ಕ್ರೀಮ್ ತೂಕ ಮತ್ತೆ ಬರ್ತನೆ Enna, det är big där. Multere. ಕಲ್ಲಿಗೆ ಹಾಕೋಣ ಸೀನ್ ಸೂಪರ್ ಆಗ. ಆಯ್ ಪೋಡಿ ಪುನದು ತುಂಬ ಅಲ್ಲ ಪೋಡ್ತೀನಿ. ಫಸ್ಟ್ ಗೊರ ನಿಶು ಶಿಟ್ಟು ಪಾಯಲು ಕಲ್ಪೊಂಜಿ ಬಾಲೆ ಒಂಚೂರು ಕೊಟ್ಟು ನಿಂತು ನಾನು ಒಂಚೂರು ಕೊಡ್ಕೇನಲ್ಲ ಇದು ಕಂತು ಮಸ್ತ್ ಖುಷಿ ಬರ್ರೆ ನಿತ್ಯ ನಿಜಲು ನಮ್ಮ ಇಂಚು ಬರ್ತಿತ್ತು ಒಂದು 5 ಜನ ಇತ್ತು ನಮ್ಮ ಮನೆ ಅಂಚದು ಒಂಚೂರು ಖುಷಿ ಅಣ್ಣ ನಮಗೆ ನಿಶುದು ನೀರು ಬಣ್ಣ ಕಾರಾಡ ಒಂದಿಲ್ಲಲು ಕಾರಾಡಲ್ಲಿ ಬಂದ ಫಾಲ್ಸ್ ಕಾರಾಡ ಒಂದಿತ್ತಲು ಸೊ ಅಂಚ ನಮ್ಮ ಎಂಜಾಯ್ಮೆಂಟ್ ಸೊ ಬಲಿತ್ತು ಒಂದು ವರ್ಕ ಎಂಚ ಪೂರ ಎಂಜಾಯ್ಮೆಂಟ್ ಬಂದು Come here. Bale, listen. ಮಲ್ಲ ಅಲ್ಲೇ ಬರ್ರಿ ಶುರುವಾಂಡು
cappal mitti. Oi, bukan nanti balik poci lucu. Untul malam. Poci. Lucu poci aja. Malam ala barang video yang periode ni, kenal ni. Nama payar untul. Mudah betul nala. Ishwanto bhari khushi barpune chalu bye ige vale enalla tandu opuntula kodige nichi oni rinchavanna khushi akanale appa kallu gaakona super video malpera na malpera verpuji tulu kale dishu palinch ನಮ್ಮ ಬೀಚ್ ತಲ್ತಿದ್ದೆ ಮಿತ್ತೆ ಕಲ್ಲಡೆ ಅದು ಫೋನು ಕಲ್ಲಡೆ ನಾ ಚಪ್ಪಲ ಬೂಚಿನೇ ಕಲ್ಲಡೆ ಫೋನು ಶೋ ಗಾಳಿ ಬರ್ತೀನಿ ಅಲೆ ಅಲ್ಲಿ ಚಪ್ಪಲ್ ತಿತ್ತು ಪಲ್ಗೆಲೆ ಬರ್ತಾರೆ ಅಪ್ಪಜಿಗೆ ಲಜ್ಜು ಮತ್ತೆ ಕಲ್ಲು ಬಡ್ಡೆ ಬರ್ತೊಂದು ಪೋಪನ ಸಾಹಸ ಮನ್ಪೋ ತಿಳಿಸು ಎಂಚಾಪ ನೀರೇಮುಲು ಎಂಚಾಪ ತುಲ ಏನು ಬತ್ತ ಬೈ ಒಂದಿಲ್ಲ ಹಾಂ tele kallu damitede ponunda satya serial shoot aina place unduvi mundu but small vinguchi place ee kallu damittantu mast devu aat kushi avundu mast adle view so undu panda ये शोक गाड़ी तो दिन कुछ चल तो लेगा तो अच्छा गाड़ी वाले मुंडे इंक बड़ी अपने डिश ना मस्त गाड़ी वाले इतने इतने ना माल पंच माल ला खालू उंडू सो आइना मित्त बर्तदा आइना मित्त अंतु मस्त मजा अपने बंदा अल्पने बंदा मस्त गाड़ी वर्क ना पोनी शोक निद्रे लबर अल्ले पोना वर्रे ने मनस्सु वर्पुजी बैग वाड़न दूर मैडम दूर बैग वाड़न sunset around pura malam la terra jappira podige wah tere barpune jappune urchi maga mulko bo borche jaru jar na popularis ada Lele shunnu de tandalu va volla ponde nanu beriyad paadu
ನಂದು ಒಂದಿಲ್ಲ ವಿಷ್ಣುತ್ತಲೆ ಮಂಪಲೆ ಮಗ ಸುರಿ ತೋಜ್ಬೇಡ ತೋಜ್ಬೇಡ ಸುರಿ ಸೂಪರ್ ಸೀನಿ ಅನೇ ತೋಜಿ ಅಣ್ಣ ಸುರಿ ಓ ಇದು ಸನ್ಸೆಟ್ ಆರಾಂಡ್ Vishu enjoying a lot. Vishu, hi. Enchandu? Enchandi rega. Kushi? Happy? Kushi? Kushi ande? Kushi ande? Kushi ande? Kushi ande? Kushi ande? Kushi ande? Tena mi lagomilla. Vishu. Sampayar manasu baronchi nippaddu. ಹೆದರ್ಕೋಯಲ್ಲ ಸಂಚಿತ ನಮಗೆ ಹೋಗಿ ಚಂಬುರಿ ಪ್ರದೀಪ್ ಇದು ಕಡ್ಲೆ ಚಂಬುರಿ ಮಿತ್ತು ಬತ್ತ ಮುಲ್ಪರ್ದು ಸೂಪರ್ ದೊಜ್ಜೊಂದು ಸನ್ಸೆಟ್ ವಿಶು ಜೋಳ ಬೋಡಿಗೆ ಮುಲ್ ಜೋಳ ಇಜ್ಜಿ ಮಗ ಚರ್ಮುರಿ ಜೊತೆಂಡ ವಿಶ್ವ ತಿಂಪೇರು ಚರ್ಮುರಿ ಸನ್ಸೆಟ್ ತಿಕ್ಕಲು ಮಸ್ತ್ ಖುಷಿ ಅಂದು ಚರ್ಮುರದಿಂದ ಖಾರ ಪುಂಡು ಕೊನ್ನಾಗ ಅಂಡ್ಲ ಬೋಡುಗೆ ಡಾಲಿ ವಿಶು ಡಾಲಿ ತಿನ್ನೋದಾಳು ಕಡುಬು ಕೈ ನೆಕ್ಕೇನು ನಿತ್ತಾಳು ತೆತ್ತುಕೊರ್ನಿ ದುಂಬೆ ಶೀತ ಎಡ್ಡೆ ಬತ್ತನ ಗೇಟ್ ಬೋಳ್ತುಂಡು ಅಂಚ ಬಾಕಿ ರಿಕ್ಷಾಡು ಪುಲೋ ಉಂಡ ಅವು ಗೊತ್ತಾಪುಜ ಪೂರೈದೆಲ್ಲ ರೈಲ್ವೆ ಗೇಟ್ ಟ್ರೈನು ಒಂದು ಲಾಸ್ಟ್ಗೆ ನಮ್ಮ ಇಲ್ಲಾಗ ಬಂದಾಗ ಮುಲ್ಪ ನಮ್ಮ ನೇತ್ರಾವತಿ ಬ್ರಿಡ್ಜ್ ಉಂಡತಿ ಸೊ ಅಲ್ಪ ಒಂಚಿ ಸೂಪರ್ ವ್ಯೂ ಇತ್ತು ಸೊ ಅಂಚ ವೀಡಿಯೋ ಮಲ್ಪಗ ಮಲ್ತೀನಿ ಬಸ್ ಒಂದು ಬ್ರಿಡ್ಜ್ದ ವೀಡಿಯೋ ಐತೆ ಈಜ ಬ್ರಿಡ್ಜ್ದಾಡೆ ಪೋಂದಿಲ್ಲ ಸೊ ಬಲೆ ಇದು ಒಂದು ಬರ್ಕ ಅಂಚನೆ ಈ ವಿಡಿಯೋಗೆ ಏನು ಮಲ್ಪೆ ನಿಕ್ಲೆ ಖುಷಿ ಅದಕ್ಕೂ ಬಂದೇನಿದೆ ಸೊ ವಿಡಿಯೋ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಫಸ್ಟ್ ಟೈಮ್ ನಮ್ಮ ಚಾನಲ್ ತೊಗೊಂಡಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ತಾರೆ ಈಗ ನಾನು ಹೊಸ ವಿಡಿಯೋ ಟೇಕ್ ಕೇರ್